ಮುಲ್ಪ ಪೂರ ಉಲ್ಲೇರಿಗೆ ಆಗಲ್ಲ ಪೂರ ವಿಡಿಯೋ ಮಲ್ಪೊಡ್ಗೆ ಪರ್ಚೇಸ್ ಮಲ್ಪುನಾ ಹೌದಾ ಇತ್ತೆ ಉಂದೆ ಆಯ್ತಾ ಖಾಲಿ ಒಂದು ಕಮ್ಮಿ ಕಡ್ತಲ ಒಂದು ಪನ್ಪಿನ ಒಂಜಿ ಗ್ರಾಮೋಡು ಬಾಬಂಡೆ ಪನ್ಪಿನ ಅರುಳೇರು ಆರ್ತುರೆ ಬುಟ್ಟಿ ತಯಾರು ಮಲ್ಪೇರು ಒಂಜಿ ಕಾಡು ಪೋಂಡ ಅಲ್ತರು 19 ಬಂದ ಕಾಂಡೆ ಪೋಯಿನ ಬಯ್ಯಕ್ಕೆ ಬರೋದು ಐಶ್ಯ ಡಿಫ್ರೆಂಟ್ ಉಂಡದ ಕಂಬಳ ನನ್ನ ದುಂಬುಲ ಹಾ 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 ಅವು ಪನ್ಪೇರು ಪೊಲ್ಸು ಇತ್ತುಂಡಗೆ ನಮ್ಮಡ ಏತ್ ಜನಕ್ಕೆಲ್ಲ ಬತ್ತು ಪಾತಿರ್ವೇರ್ಗೆ ಮಾತೆರೆ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೆನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ನಿಖಲು ಒಂದೇರ್ದು ದುಂಬುದ ಒಂಜಿ ವ್ಲಾಗ್ ತೋದಿತ್ತಾರ ನಿಖಲೆ ಗೊತ್ತಿಪ್ಪು ಯಾನೈಟ್ 4 ದೇವಸ್ಥಾನಕ್ಕೆ ಪೋಪೆ ಅಂತ ಪನ್ಪಿನ ಒಂಜಿ ವ್ಲಾಗ್ ಮಲ್ತಿತ್ತೆ ಐಟ್ ಯಾನು ಸುರುಕು ನಿಖಲೆ ಎನ್ಲೆ ತೊಂಪೋಯಿನಿ ಅಂಬಲಪಾಡಿದ ಮಹಾಕಾಳಿ ಅಮ್ಮನ ಸನ್ನಿಧಾನಗು ಅಲ್ತಿರ್ದು ಬಕ್ಕ ಯಾನ್ ನಿಕ್ಲೆ ಎನ್ಲೆ ತೊಂಪೋಯಿನಿ ಕನರ್ಪಾಡಿ ಜಯದುರ್ಗ ಅಮ್ಮನ ಒಂಜಿ ಸನ್ನಿಧಾನಗ ಅಲ್ತಿರ್ದು ಬಕ್ಕ ಎಂಕುಲ್ ಪೋಯಿನಿ ಕಾಪುದ ಮಾರಿಯಮ್ಮ ನ ಸನ್ನಿಧಾನಗ ಐಡ್ ಬಕ್ಕ ಎಂಕುಲ್ ಬತ್ತಿನಿ ಉಚ್ಚಿಲ ಮಹಾಲಕ್ಷ್ಮಿ ಅಮ್ಮನ ಒಂಜಿ ಸನ್ನಿಧಾನಗು ಯಾನು ಒಂಜೇ ವ್ಲಾಗ್ ಪೂರ ಮುಗಿಪೋಡ ನೆನದಿತ್ತೆ ಆಂಡ ಏನಾಯಣ ಪಂಡ ವಸ್ತು ಪ್ರದರ್ಶನದ ಉಲೈಪೋಯ ಉಚ್ಚಿಲ ದಸರದ ವಸ್ತು ಪ್ರದರ್ಶನದ ಉಲೈಪೋನಾಗ ಅಲ್ಪ ಒಂಜಾತ್ ಒಂದು ವೃತ್ತಿ ದಗಲಿ ಎಂಕ್ ತಿಕ್ಕೇರು ಐಟ್ ನಮ್ಮ ಕೊರಗ ಸಮುದಾಯದಗಲಿ ಬುಟ್ಟಿ ನೇಯೊಂದಿತ್ತೇರು ಅಂಚನೆ ಕತ್ತಿ ಮಲ್ಪನಗಲ್ ತಿಕ್ಕೇರು ಆಡ್ಬಕ್ಕ ಮಡಕೆ ದಗಲ್ ತಿಕ್ಕೇರು ಅಂಚದ ಯಾನ್ ಅಗಲೇನು ಪೂರ ಸಂದರ್ಶನ ಮಲ್ಪನಾಗ ಅವು ವಿಡಿಯೋ ಏನಾಡ್ ಪಂಡ ಲೆಂಗ್ತಿ ಆ್ಯಂಡ್ ಐಕ್ಯಾನ್ ರಡ್ಡು ವಿಡಿಯೋ ಮಲ್ತೊಂದಿಲ್ಲ ಇತ್ತ ಯಾನ ನಿಕ್ಲೆಯಲ್ಲಿ ಸಂಭವ ಒಂದು ನೋಡೇನು ಪನ್ನಡ ಉಚ್ಚಿಲ ದಸರಾ 2025ದ ವಸ್ತು ಪ್ರದರ್ಶನದ ಉಲೈಗ್ ಬಲೆ ಫುಲ್ಲು ರಶ್ ಇತ್ತಡು ಅಂಚ ಫುಲ್ ಬ್ಲಾಕ್ ಇತ್ತು ಅಂಚ ಹೊರ ಬುಡ್ದಿತ್ತು ಜೇರು ಅಯ್ಯ ಕೂಡ ಉಂತಾಯಿರು ಎಂಕಲೇನು ಎಸ್ ಎಂಕಲೇನು ಬುಡಿಯರು ಭಾರಿ ಉಂಡಿ ಶೋಕ ಆತನಿತ್ತಲೆ ಮುಲ್ಪ ಎತ್ತು ಅವ ನಮ್ಮನಿದ ಗಿಡಲ ಉಂಡು ಮುಖ ಮುಲ್ತುವಲಿ ನಿಗಲು ಒಂಜಿ ಆನೆನು ಮರಿ ಆನೆ ಅಂದೆ ಪನೊಲಿ ಮರಿ ಆನೆನು ಒಂದು ಪೂರ ರೋಸಸ್ ಗುಲಾಬಿನ ಉಪಯೋಗ ಮಲ್ತದು ಬಾರಿ ಪೊರ್ಲುಡು ಒಂಜಿ ಡೆಕೋರೇಷನ್ ಮಲ್ದೇರು ಮುಲ್ಪ ತೋಲಿ ಭಾರಿ ಪೊರ್ಲುಡು ಮೂಲು ಉಪಯೋಗ ಮಲ್ತದ ಏನ ಮಲ್ದೇರು ಬಂದು ಮಶ್ರೂಮ್ ಮಲ್ದೇರು ಪಕ್ಕ ಭಾರಿ ಶೋಕೊಂಡು ಒಂದೊಂದು ಗೊಂಬೆನು ಪೂರ ಕ್ರಿಯೇಟಿವ್ ಆದುಂಡು ಮುಲ್ಪ ತೊಲೆ ಪಕ್ಕಿನ್ಲ ಭಾರಿ ಶೋಕುಡು ಮಲ್ದೇರು ತೊಲೆ ಒಂದು ಲಂಚಿನಿ ಗುಲಾಬಿ ಸೇಮತಿಗೆ ಪೂರ ಉಪಯೋಗ ಮಲ್ತದು ಈ ಒಂಜಿ ಕರಕುಶಲತೆಯನ್ನು ಮಲ್ದೇರು ಇಲ್ಲೇನು ಪೂರ ನಮ್ಮ ಮೆಚ್ಚೋಡಾಯಿ ನಾವು ತುಲೆ ನಮ್ಮನ್ನು ವೆಲ್ಕಮ್ ಮಲ್ಪೆರೆಗೆ ವಸ್ತು ಪ್ರದರ್ಶನದ ಒಂಜಿ ಮಳಿಗೆಗೆ ವೆಲ್ಕಮ್ ಮಲ್ಪೆರೆಗೆ ಒಂಜಿ ಬಾರಿ ಪೊರ್ಲುದ ಒಂದಿಲ್ಲ ಸೆಮತಿಗೆನಾ ಓಪೂನು ಉಪಯೋಗ ಮಲ್ದೇರು ಬಂತುಲಿ ಎಂಟ್ರೆನ್ಸ್ ಲಾಂಚನಿ ಬಾರಿ ಶೋ ಕುಡಿ ಮಲ್ದಿರ್ತದೆ ಉಳ್ಳಾಯ್ಪೋಯಿನಮ್ಮ ಏನ ಮಾತುಂಡು ತುಕ ಭಾರಿ ಪೊರ್ಲುಂಡು ಮ್ಯೂಸಿಕ್ ಏನೊಂದುಂಡು ಭಾವನ ಮುಲ್ತುಲ ಇತ್ತೆ ಉಂದೆ ಆಯ್ತಾ ಖಾಲಿ ಒಂದು ಕಮ್ಮಿ ಇತ್ತೆ ಪೂರಗಿಲ್ಲ ಇಂಚೆನೆ ಭಾರಿ ಪೊರ್ಲಾಗ್ತದೆ ಅಯ್ಯಯ್ಯೋ ಮೊಬೈಲ್ ಒಡೆ ಮುಟ್ಟ ಒಂದು ಆತನ ಪನ್ಪಿನಕ್ಕೆ ನಮ್ಮ ತೊಲೆ ಮುಲ್ಪ ಉದಾಹರಣೆ ತಗೋಲಿ ನಮ್ಮ ತೊಲೆ ಒಂದು ಬಾರಿ ಎಡ್ಡೆ ಪೊಲ್ಯೂಷನ್ದ ಬಗ್ಗೆ ಒಂದು ಭಾರಿ ಒಂದು ಮಲ್ದಿರ್ತದೆ ವಿಶಿಷ್ಟ ಜಲಚರಗಳನ್ನು ಸಂರಕ್ಷಿಸಿ ನಮ್ಮ ನೀರಿಗೆ ಪೂರ ಕಜ ಒಂದಕ್ಕು ಅವೇನು ಪೂರ ಪಾಪ ಮೀನೆಲ್ಲ ತಿಂದು ಇಂಚಾಪುಡು ತುಲೆ ಭಾರಿ ಒಂಜಿ ಮೀನಿಂಗ್ಫುಲ್ ತುಲೆ ಕಡಲಾಮೆ ಸಂತತಿಯನ್ನು ಸಂರಕ್ಷಿಸಿ ಒಂದು ಪೂರ ಪ್ರಾಣಿ ಪಕ್ಷಿಲು ಉಳಿಂಡ ಮಾತ್ರ ಬದುಕಿಂಡ ಮಾತ್ರ ನಮ್ಮ ಒಂಜಿ ಒಂದು ಪ್ರಕೃತಿ ಪನ್ಪಿ ನಾವು ಸಮತೋಲನ ರೀತಿಡುಪ್ಪುನು ಐಕ್ ಎಡ್ಡೆ ಒಂಜಿ ವಸ್ತು ಪ್ರದರ್ಶನ ಅಂದ ಪನೊಲಿ ಇತ್ತದ ಕಾಲ ಇಂಚ ಆತನು ಪ್ಲಾಸ್ಟಿಕ್ ರಹಿತ ಅವಡು ಪ್ಲಾಸ್ಟಿಕ್ ಸಹಿತ ಅದು ಇಲ್ಲ ನಮ್ಮ ಪ್ಲಾಸ್ಟಿಕ್ ರಹಿತ ಅವಡು ಮುಲ್ಪ ಪೂರ ನಮ್ಮ ತೂವಲಿ ದೇವೇರ್ನ ಒಂಜಿ ಪೂರ ವಸ್ತುಲೇನು ಸಂಗ್ರಹ ಮಲ್ತದು ಮುಲ್ಪ ಎಕ್ಸಿಬಿಷನ್ ಮಲ್ದೆರು ಕುಡಿತದ ಚಟ ನಿಮ್ಮನ್ನು ಚಟ್ಟದೆಡೆಗೆ ಕೊಂಡೊಯ್ಯುತ್ತದೆ ಭಾರಿ ಶೋಕ ಆಗ್ತದೆ ನಿಗಲೆಗೆ ಸಮಯ ಇತ್ತಿನ ಬಲೆ ಒಂಜೊಂಜಿಲ ಮೀನಿಂಗ್ಫುಲ್ ಪೂರಲ್ಲ ತೊಲಿ ಜಂಕ್ ಫುಡ್ದ
ಆರಿ ಶೋಕುದ ಒಂಜಿ ಫ್ಲವರ್ ಡೆಕೋರೇಷನ್ ಮಲ್ದೆರ್ ಮುಲ್ಪ ತೂವೊಲಿ ಡ್ರಾಯಿಂಗ್ಸ್ನ ಮುಲ್ಪ ಪ್ರದರ್ಶನ ಒಗುದೀತೆರ್ ಆರಿ ಪೊರ್ಲು ಪೊರ್ಲು ಫಿಲ್ಮ್ ಆ್ಯಕ್ಟರ್ಸ್ ಆವಡ್ ನಮ್ಮ ಕೊರಗಜ್ಜ ದೇವೆರ್ನ ಆವಡ್ ಅಂಚನೆ ಭಾಗವತೆರ್ನ ಆವಡ್ ಹೀರೋನಗನ ಪೂರ ಒಂಜಿ ಚಿತ್ರ ಅಂದ್ ಪನೊಲಿ ಬಾರಿ ಶೋಕ್ ಆತ ನಾವು ಡ್ರಾಯಿಂಗ್ ಉಂದು ಪುರತುಲೆ ಕೀ ಚೈನ್ ಪುರ ಉಂದೆಕ್ ರೇಸಿನ್ ಆರ್ಟ್ ಅಂದ್ ಪನ್ಪ ರೇಸಿನ್ ಆರ್ಟ್ ಒಂದು ರೇಸಿನ್ ಆರ್ಟ್ ಎಂಕೊಂಜಿ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ಲ ಕೊಡ್ತೇರು ಭಾರಿ ಪೊರ್ಲ ಆತಂದು ಒಂದು ಪೂರ ಮಾರಾಟ ಗುಂಡುಗೆ ಸೇಲ್ ಗುಂಡುಗೆ ಈಗಲೂ ನೆಕ್ಸ್ಟ್ ಟೈಮ್ ಒಲ್ಲ ತೂ ಎರಡು ಒಂದು ಏನು ಪೂರ ಪರ್ಚೇಸ್ ಮಲ್ಪೋಲಿ ಭಾರಿ ಪೊರ್ಲ ಆತಂದು ಭಾರಿ ಶೋಕ ಆತ ಸ್ವಲ್ಪ ತೂವಲಿ ಆರ್ಟಿಫಿಷಿಯಲ್ ಪೂರ ಒಂದು ಕಲ್ಲಡು ಮಲ್ದೀನಿ ಕಲ್ಲಡು ಭಾರಿ ಪೊರ್ಲ ಆತಂದು ಫ್ರೂಟ್ಸ್ ಒಂದು ಭಾರಿ ಶೋಕುಡೆ ಮಲ್ದಿರು ಕಲ್ಲಡು ಅವು ಕ್ಯಾಕ್ಟಸ್ ತೂವಲಿ ನಿಗಲು ಕ್ಯಾಕ್ಟಸ್ ಭಾರಿ ಶೋಕ ಆತಂದು ತೌತೆ ತಲೆ ತೌತೆಲ್ಲ ಭಾರಿ ಪೊರ್ಲ ಆತಂದು ಕ್ರಿಯೇಟಿವ್ ಅಂದೆ ಪನೋಲಿ ಆತ ಶೋಕ ಆತಂದು ವಾ ನಮೂನಿದೆಲ್ಲ ಉಂಟು ಗೂಬೆ ತುದಿ ಗೂಬೆ ಪೇಂಟಿಂಗ್ ಮಾಡಿ ಪೆಂಗ್ವಿನ್ ಆವಡ್ ಮಾತ ಉಂಡು ಇಜ್ಜಂದಿಚ್ಚು ಮಾತ ಉಂಟು ಒಂದು ಪೂರ ನಮ್ಮ ಕಪ್ಪೆ ಚಿಪ್ಪು ಶಂಖ ಪೂರ ಉಪಯೋಗ ಮಲ್ತದ ಮಲ್ದಿನ ಬಾರಿ ಶೋಕ ಆತಂಡು ನಾ ಪೊರ್ಲ ಆತಂದು ಶ ಮಲ್ದಿನಗಲೆಗ್ ಎನ್ನ ಒಂಜಿ ಹ್ಯಾಟ್ಸ್ ಆಫ್ ಅನ್ ಪನ್ನೊಂದುಲ್ಲೆ ಮಸ್ತ್ ತಾಳ್ಮೆ ಬೋಡು ಈ ಒಂಜಿ ಕರಕುಶಲತೆನ ಮಲ್ಪೆರೆಗ್ ಇತ್ತದ ಜೋಕ್ಲೆಗ್ ಒಂದು ಪೂರ ಅಗತ್ಯವಾಯಿನಂಚಿತ್ತೆ ನಾವು ಮೊಬೈಲ್ ಪಾಸ್ ಒಂದು ಕುಲ್ವೇರು ಇಡೀ ದಿನ ಲೈಟ್ ಹೌಸ್ ಮಲ್ದೇರು ವಾಟರ್ ಮೆಲನ್ ಉಂಟು ಬಚನ್ಕಾಯಿ ಬಾರಿ ಲಾಯ್ಕ್ ಆಗ್ತದೆ ಪಂಪ್ಕಿನ್ ಉಂಡು ಕುಂಬಳಕಾಯಿ ನಾನು ಏನ ಮಾತುಂಡು ತುಕ ಪೂರ ಸ್ವಾತಂತ್ರ್ಯ ಪೂರ್ವ ಕಾಲದ ಡಾಕ್ಯುಮೆಂಟ್ಸ್ಗೆ ಎಂಕುಂದು ನೆನಪುಂಡು ಓಲ್ಡ್ ಸ್ಟ್ರಕ್ಚರ್ ಎಂಚಿತ್ತಂಡು ಪನ್ಪಿನ ದೇವಸ್ಥಾನದ ಹೆಸರುಡು ಉಪ್ಪುನಂಚಿತ್ತಿನ ಮಾತ ದೇವಿಲೆನಲ ಒಂಜಿ ಚಿತ್ರನು ಮುಲ್ಪ ಪ್ರದರ್ಶನ ಒಗುದೀತೇರು ಮುಂದುತಲೆ ವೈಭವದ ಮೆರವಣಿಗೆದ ಒಂಜಿ ಫೋಟೋ ಕರಿನ 2 ವರ್ಷದ ಶಾರದೆ ಚಿತ್ತನ್ ಪನ್ಪಿನವಿ ಮುಲ್ಪ ತುಲೆ ಏತು ಶೋಕುದ ಒಂಜಿ ಕ್ರಿಯೇಟಿವಿಟಿ ಪಂದ್ ಕನ್ನಡಿ ಭಾರಿ ಪೊರ್ಲುಂಡು ಭಾರಿ ಶೋಕುಂಡು ಕುಪ್ಪಿ ಆರ್ಟ್ಗೆ ಬಾಟಲ್ ಆರ್ಟ್ ಭಾರಿ ಶೋಕ್ ಮಲ್ದೆ ಬಾಟಲ್ ಆರ್ಟ್ ಬಾಟ್ಲಿನ ಉಪಯೋಗ ಮಲ್ತದು ಏತ್ ನಮೂನಿದ ಒಂಜಿ ವೆರೈಟಿನ್ ಮಲ್ದಿರ್ತದೆ ಭಾರಿ ಶೋಕ ಆಗ್ತದೆ ಕಲರ್ ಕಾಂಬಿನೇಷನ್ ಆದುಪ್ಪಡು ಮಾತ ಪರ್ಫೆಕ್ಟ್ ಆಗ್ತದೆ ಅಲ್ಪದಲ್ಲಿ ಅವು ಕೊಯ್ಯಲ್ದ ಓಡ್ ಬಂತದೆ ನಮ್ಮ ಕಪ್ಪೆ ಚಿಪ್ಪು ಅವಿನ ಪೂರ ಉಪಯೋಗ ಮಲ್ದಿ ಭಾರಿ ಶೋಕ ಆಗ್ತದೆ ನೀನು ಪೂರ ತಯಾರು ಮಲ್ದಿನ ಜೋಕ್ಲೆಗೆ ಒಂಜಿ ಸೆಲ್ಯೂಟ್ ಸ್ವಲ್ಪ ಹೂನು ಉಪಯೋಗ ಮಾಡ್ತಿದ್ದು ಆಭರಣ ಮಲ್ದಿರ್ಗೆ ಒಂದು ಮಸ್ತ್ ಕ್ರಿಸ್ಟಲ್ ಆರ್ಟ್ ಪೂರ ಊಟ ಎಸಳು ಭಾರಿ ಶೋಕ ಉಂಡೊಂದು ಪೂರ ಪೂರ್ತಿ ವಾವ್ ಶೋಕ್ ಉಂಡಿ ಒಂದು ಮಾಡಿಟ್ಟೊಗ್ಗೆ ಕೆಬಿತದಲ್ಲ ಮುಲ್ಪದರೆ ಫ್ರಿಡ್ಜ್ ಮ್ಯಾಗ್ನೆಟ್ ಒಂದು ಆರೆ ಮಲ್ದಿನಿ ಸುರಭಿ ಮಲ್ದಿನಿ ಒಂದು 6 ಸುರಭಿ ಪಂದುಲೆರಿಗೆ 6 ಮಲ್ಪುಂಡಿ ಒಂದು ಪೂರ ಪೂತ ಎಸಳು ಪೂರ ಉಪಯೋಗ ಮಲ್ತದ್ದು ಕೆಬಿತ ಆವಡು ಚೈನ್ ಆವಡು ಆ್ಯಡ್ ಬಕ್ಕ ತುನಿ ಒಂದೇನು ಪೂರ ಮಲ್ದಿನಿ ಹೆಂಗೆ ಫ್ರಿಡ್ಜ್ ಮ್ಯಾಗ್ನೆಟ್ ಬೋರ್ಡ್ ತೆಗಿತ ನೋಡು ಆ್ಯಡ್ ಬಕ್ತುಲಿ ಮುಲ್ಪ ಮೇರೆ ಸುರಭಿ ಎದುರು ಬಲೆ ಓಕೆ ಮೇರೆ ಒಂದು ಪೂರ ಬ್ಯೂಟಿಫುಲ್ ಒಂಜಿ ಕ್ರಿಯೇಟಿವಿಟಿ ಮಲ್ತ ದಿನ ರಾರೆ ಒಂದು ಮತ್ತೆ ಸೇಲ್ಗುಂಡತೆ
ಪಂಡ ನನಗೆ ಓಲ್ ಬರ ಸೇಲ್ ಮಲ್ಪುವಾರು ಒಂದು ಎಲ್ಲಿ ಕನ್ನಡ ಬರ್ತದಾ ಎಲ್ಲಿ ಎಲ್ಲ ಸೇಲ್ ಮಾಡ್ತೀರಿ ಮೇಡಮ್? ಗೋವಾದಲ್ಲಿ ಶಾಪ್ಸಲ್ಲೆಲ್ಲ ಇಡ್ತೀರಾ? ಕೆಫೆಸಲ್ಲೆಲ್ಲ? ಹಾಂ ಹೌದಾ? ನಿಮ್ಮ ಕಾಂಟ್ಯಾಕ್ಟ್ ನಂಬರನ್ನು ಹಾಕ್ಬೋದಾ ಸ್ಕ್ರಾಲಿಂಗ್ ವಿಡಿಯೋದಲ್ಲಿ? ಓಕೆ, ನನಗೆ ಮತ್ತೆ ನೀವು ಕಾಂಟ್ಯಾಕ್ಟ್ ನಂಬರ್ ಕೊಡಿ. ಯಾನ್ ಒಂದು ವಿಡಿಯೋದ ಒಂದೈಟ್ ಡಿಸ್ಕ್ರಿಪ್ಷನ್ ಎಲ್ಲ ಪಾರ್ದುಪ್ಪೆ ಮೇರೆ ಒಂಜಿ ಕಾಂಟ್ಯಾಕ್ಟ್ ಡೀಟೇಲ್ಸನ್ನು ನಿಕ್ಲೆಗ್ ಬೋರ್ಡ್ ಆ್ಯಂಡ್ ಆನ್ಲೈನ್ ಉಂಟಾ ಇದು? ಬಲ್ಕಲ್ಲಿ ಇದ್ರೆ ಹಾಂ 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 ವೆಬ್ಸೈಟ್ ಲಾಂಚ್ ಮಾಡ್ತೀರಲ್ವಾ? ನಿಮಗೆ ಕಾಲ್ ಮಾಡ್ಬೋದಲ್ಲ ಹಾಗಾದರೆ? ಓಕೆ ಓಕೆ, ಥ್ಯಾಂಕ್ ಯು. ನನಗೆ ಫ್ರಿಜ್ ಮ್ಯಾಗ್ನೆಟ್ ಕೊಡಿ, ಒಂದು ಒಳ್ಳೆ ಕಲರ್ ಕಾಂಬಿನೇಷನ್ ಚಾಯ್ಸ್ ಮಾಡಿ ಕೊಡಿ. ಒಂದು ಪರ್ಪಲ್ ಕಲರ್ ಆ್ಯಕ್ಚುಲಿ ಫ್ರಿಡ್ಜ್. ಹಾಂ ಓಕೆ. ತುಲೆ ಉಚ್ಚಿಲ ದಸರಡ್ ನಮ್ಮ ಕಾರ್ಕಳ ತಾಲೂಕುದ ಕಡ್ತಲ ಒಂದು ಪನ್ಪಿನ ಒಂಜಿ ಗ್ರಾಮಡು ಬಾಬಂಡೆ ಪನ್ಪಿನ ಅರುಳೇರು ಆರು ತುಲೆ ಬುಟ್ಟಿ ತಯಾರು ಮಲ್ಪೇರು. ನಿಕಲೆಗೆ ಇಂಚಿನ ಬುಟ್ಟಿ ಬೋಡುತ್ತಿಂಡ ಉಚ್ಚಿಲ ದಸರಾ ಮುಗಿಯೋಡ್ದುಂಬು ಇದೇ ಬತ್ತರಡ ಮುಲ್ಪ ತಿಕ್ಕೊಡು ಇಜ್ಜಿಡ ಅಂದಾಂಡ ಅರ್ನ ಇಲ್ಲಗ ಪೋಲಿ ನಿಗಲು ಕಾರ್ಕಳ ತಾಲೂಕುದ ಕಡ್ತಲ ಗ್ರಾಮಡು ಈ ಒಂಜಿ ಬುಟ್ಟಿ ನಿಗಲೆಗ್ ಸಿಕ್ಕೊಂಡು ಬಾರಿ ಶೋಕುದ ಬುಟ್ಟಿ ತಡ್ಪೆ ಊರೊಂಡು ತುಲೆ ಅಂಚೆನೆ ಮುಲ್ಪ ಒಂಜಿ ನಮ್ಮ ದುಮ್ಮುದ ಕಾಲಡು ಬರ್ಸೋಗು ಕಂಡುಗು ಪೋನಗ ಬರ್ಸೋಗು ಪಾಡೋನಿತ್ತ ನಮ್ಮ ಏನನ್ಪಿ ಕೊರಂಬು ನಮ್ಮನ್ನ ಈ ಭಾಗಡು ಕೊರಂಬು ಅಂತ ಕೊರಂಬು ಕುಡ್ಲ ಆ ಭಾಗಡು ಪನ್ನೋಲಿ ಬಂದ. ನಮ್ಮ ಉಡುಪಿ ಬಾಗೋಡು ಕೊರಮ ಅಂದ್ ಪನ್ಪ ಅವೇ ಕುಡ್ಲದ ಬಾಗೋಡು ಪನೋಲಿ ಪನೋಲಿ ಇಂದು ಬಂತೇರಿಗೆ ನಿಗಲೆ ಗೊತ್ತಿತ್ತಂಡ ಕಮೆಂಟ್ ಮಾಡ್ಲಿ. ಈತ ಯಾನ್ ಫೈನಲಿ ಒಂಜಿ ತಡಪೆಗೆ ತೊಂಡೆ ಎಂಕೊಂಜಿ ಎಡ್ಡೆ ಕ್ವಾಲಿಟಿ ತಗೊರ್ಲಿ ಆರು ಒಂಜಿ ತಡಪೆ ಮಲ್ಪೆರಿಗೆ ಏತ್ ದಿನಗೆ ತೊಂಬೇರು ಆಕ್ಚುಲಿ ಒಂಜಿ ಬುಟ್ಟಿ ಮಲ್ಪನ ಸಾಧಾರಣ ವಿಷಯ ಆಯ್ತು ದಾಯಬಣ್ಣಗ ಒಂಜಿ ಕಾಡು ಪೋಂಡ ಅಲ್ತರ 19 ಬಂದ ಕಾಂಡೆ ಪೋಯಿನೇ ಬಯ್ಯಕ್ಕೆ ಕಾಣಬಹುದು ಅವು ಬೂರ್ ತಿಕ್ಕುಜಿ ವೆರಿ ರೇರ್ ನಮಕೊಂದು ತೂವೆರೆಗೆ ಸಿಂಪಲ್ ಅವು ದಾಯಬಣ್ಣಗ ಚರ್ಚೆ ಮಲ್ಪೇರು ಮತ್ತನ್ ಆರ್ನ ಜೀವನ ಏನವನ್ನಾಗ ಯಾನ್ ಮುಟ್ಟೋಡ್ತೀನಿ ದಾಯಬಣ್ಣ ಹೆಂಗ್ ಆರು ಗೊತ್ತು ಆರು ಆ ರೀತಿ ಪ್ರಿಪೇರ್ ಮಾಡ್ತಾರೆ ಮಣ್ಣ 10 ವರ್ಷ ಯಾನ್ ತುಂಬಾ ಅಬ್ಸರ್ವ್ ಮಾಡ್ತಾನೆ. ಆರು ಕಾಡು ಪೋದು 16 ಪೇರು ಬೂರು ಅವೇನು ಮತ್ತು ಕಟ್ಟು ಮಲ್ತದು ಅವೇನು ನೀರು ಪಾಡ್ದು ಅವನು ಗೆತ್ತದು ಅವೇನು ಕಟ್ಟು ಮಲ್ತದು ಅವೇನು ನಾಲೇನು ಭಾಗ ಸಿಗುತ್ತದೆ ಬೊಕ್ಕ ಅವೇನು ನಯವಾದ ಚೇಂಜಸ್ ಮಾಡ್ತದೆ ಈ ಫಿನಿಶಿಂಗ್ ಮಲ್ಪರೋಣತೆ ಈ ಪ್ರೋಗ್ರಾಮ್ 4 ತಿಂಗಳು ಪ್ರಿಪರೇಷನ್ ಮೇನ್ ಕಾರಣ ಬಂದಾಗ ಯತೀಶ್ ಕಿದಿಯವರು 6 ಮೇನ್ ನಮ್ಗೆ ಬತ್ತದ ಅವ್ರು ಮಾತಾಡ್ತಾರೆ ಆ ಪ್ರೋಗ್ರಾಮ್ಗೆ 6 ಒಂಜಿ ಪ್ರಿಪರೇಷನ್ ಯಾನ್ ಕಾಂಟ್ಯಾಕ್ಟ್ ಮಾಡ್ತಿದ್ದಾರೆ ದಯವಿಟ್ಟು ಹೆಂಗು ಇಡೀ ಕಾಲ ತಾಲೂಕು ತುಂಬ ಹಳ್ಳಿದ ಆ ಭಾಗವನ್ನು ಅವು ಮತ್ತೆ ಯಾನ ಕಾಂಟ್ಯಾಕ್ಟ್ 500 ಅಂಚ ಕೊಡೊಂದು ವಿಷಯನ ಬಂದಾಗ ಒಂದು ಇದು ವಸ್ತು ಮಲ್ದೆ ಇರುತ್ತೆ ಈ 10 ದಿನ ಆಲ್ಮೋಸ್ಟ್ ಒಂದು ಪ್ರಿಪರೇಷನ್ ಅವನು ಸೇಲ್ ಅವನು ಓಕೆ ತೊಂದರೆ ಬಟ್ ಏನ್ ಐತನಲ್ಲ ಹೊರಗೆ ಹೋಗು ಯಾನರಿಗೂ ಅಷ್ಟೊಂದು ಸಪೋರ್ಟ್ ಸಪೋರ್ಟ್ ಅದೊಂದು ಮಲ್ಲೆಂಜಿ ಅರ್ನ ಶ್ರಮಕ್ಕೂ ಇರ್ನ ಸಪೋರ್ಟ್ ಸೇರಿಂಡ ಅರೆಗೊಂಜಿ ದಾದಾಡಲ್ಲ ಮಲ್ದಿನ ಶ್ರಮಕ್ಕೂ ನಮ್ಮ ದಾದ ಅಲ್ಪಡ್ಕೊಂಡೆ ನಮ್ಮ ಚರ್ಚೆ ಮಲ್ಬೇರೆ ಬಲ್ಲಿ ಆರ ಏತ ಪನ್ಪೇರ ಅರೆಗೊಂಜಿ ಮಾಡಿ ಐದು ವ್ಯಾಲ್ಯೂ ತಿಕ್ಕೋಡು ಅದೇ ಅರ್ ಮಲ್ತಿನ ಶ್ರಮಕ್ಕೂ ಒಂಜಿ ಎಡ್ಡೆ ವ್ಯಾಲ್ಯೂ ದಯಪಣ್ಣಗ 4 ತಿಂಗಳು ಶ್ರಮ ಐತ ಬಂಗ ಬೈದೆ ಆ ಒಂಜಿ ಮಲ್ತೇರ್ ಬಂದನಗ ಆರ್ನ ಬೆಗರ್ದ ಒಂಜಿ ಹನಿ ಆ ಹನಿ ಹೆಂಗ್ಲ ಗೊತ್ತಾವ ದಯಪಣ್ಣಗ ಹೆಂಗ್ ಪ್ರತಿ ರಾತ್ರಿ 12 ಗಂಟೆ ಯಾನ್ ಫೋನ್ ಮಾಡ್ತಂತೆ ಬಾಬಣ್ಣ ಜರ್ತಾರ ಇಜ್ಜನ್ ದಯಪಣ್ಣಗ ಯಾನ್ ಫೋನ್ ಮಾಡ್ತಾರೆ ಅಯ್ಯೋ 6 ಮಣ್ಣ ಪ್ರಿಪರೇಷನ್ ಮಣ್ಣಗ 6 ಒಂಜಿ ಎಕ್ಕಡ ಕುಲ್ದೇರು ಮಂಡೆ ಬಗ್ಗದಿನ ಮಂಡೆ ತೆರ್ದಿನಿ ದಯವಿಟ್ಟು 6ನ ಶ್ರಮ ಏನು ಬಂದಾಗ ಎಂಕುಲ್ ಮುಟ್ಟತ್ತು ನೆಟ್ಟಿ ಹಂಗೆ ಪಂಪ ಮಲ್ಲೇಜ್ ಅರ್ನ ಒಂಜಿ ಶ್ರಮಕ್ಕೂ ಎಡ್ಡೆ ಫಲ ಸಿಕ್ಕಡ್ ಎನ್ನ ಸಬ್ಸ್ಕ್ರೈಬರ್ ನಗ ಲಂಚನೆ ಉಚ್ಚಿಲ ದಸರಾ ಬತ್ತರಡ ನಿಕುಲ್ ಗೆತೊಂದೆ ಇಜಿದಿಂದಾಂಡ ನಿಕುಲ್ ಕಾರ್ಕಳ ತಾಲೂಕು ಕಡತಲ ಗ್ರಾಮ ಬಾಬಂಡೆ ಪನ್ನಡ ಅರ್ನ ಇಲ್ಲಗ ನಿಗಲೇನ ದೆತೊಂಬೋಪೇರು ಇಂಚಿನ ಬುಟ್ಟಿ ವಾ ನಮುನಿದ ಬುಟ್ಟಿ ಆಂಡ ಒಂಜಿ ನಿಕುಲ್ ಮಾತ ಡೈರೆಕ್ಟ್ ಅದು ಬರ್ಬಿಜಾರ ಅರ್ ಟೈಮ್ ಗೆತೊಂಬ ಫಸ್ಟ್ ಅತ್ತು ಅರೆ ಫಸ್ಟ್ ಉಂಡ ಇಜನ್ ತೂನ್ ಫೋನ್ ಮಾಡ್ಕೊ ಫೋನ್ ನಂಬರ್ ಉಂಡೆ ಅರ್ನ ಫೋನ್ ನಂಬರ್ ಆಲ್ರೆಡಿ ಇರ್ ಗೈದಾರ ಇನ್ಫಾರ್ಮೇಷನ್ ಓಲುಂಡು ಐಟುಂಡೆ ಓಕೆ ಫೋನ್ ನಂಬರ್ ಪಾಡ್ಬೇನ್ ಫೋನ್ ನಂಬರ್ ನಾನು ಸ್ಕ್ರಾಲಿಂಗ್ ವಿಡಿಯೋ ಪಾಡೊಂದು ನಿಗದೆ ಫೋನ್ ಕಾಂಟ್ಯಾಕ್ಟ್ ಮಾಡ್ಲೆ ಬಕ್ಕನಿಗಿಲು ಮಾಹಿತಿ ಪಡೆ ಒಂದು ಅಡೆಗೆ ಪೋಲೆ ಇಂಚಿನ ನಾಡ ನಿಗಿಲ್ಲ ಆರ್ಡರ್ ಪಲ್ಲೆ ಅಲ್ಲ ಇಂಚಿನ ಒಂದು ಮಲ್ಪಲೆ ಪಂಡ ದಾರವಿನ ಮಲ್ಪುನ ಪ್ರಯತ್ನ ಬರ್ತಾರೆ ಏನು ಗೊತ್ತಿಲ್ಲ ಒಂಜಿ ಕೆಲವು ವಿಷಯ ಬಂದಾಗ ಅವ್ಳು ತುಂಬಾ ಮಲ್ಪಾರ ಅವನು
ತುಂಬ ಮಲ್ಪರ ಉಂಡು ಆಲ್ಮೋಸ್ಟ್ ಇದು ಅರೆಗಿತ್ತ ಒಂಜಿ 20-25 ಜನ ಬರ್ತದೆ ಸಡನ್ ಅದು ಬೈಕ್ ಬಂದು ಬಂಗ ದಯಮಾಡಿ ಜಾಸ್ತಿ ಅನ್ಪುರ ನಾನು ರಾಮ್ ಕಂದು ಅಜಯ್ ರಾಮ್ ಅಜಯ್ ಕಾರು మీరు ಅದಕ್ಕೆ ಸಪೋರ್ಟ್ ಮಾಡ್ತಾರೆ ಎಂಗೆಲ್ಲ ಸುಧೀರ್ ಬಾಯಿ ಇದ್ದೀರಾ ಓಕೆ ಥ್ಯಾಂಕ್ ಯು ಓಹೋ ಉಂಟುಗೆ ಭಾರಿ ಬರ್ಲುಂಡದ ಶೇ ಭಾರಿ ಶೋಕುಂಡಿ ಒಂದು ಐಶ್ಯ ಡಿಫ್ರೆಂಟ್ ಉಂಡದ ಒಂದು ಪೂರ ಸೇಲಿಗೆ ಇಂಥ ರೇಟ್ ತೊಲೆ ತುಂಬ ಸಾರಾಗಿ ಪೂರ ಐಕ್ಲ ರೇಟ್ ಬರೀತೀರ ನೀಗಲ್ಲಿ ಬೋಡಣ್ಣ ಬರ್ತದೆ ಪರ್ಚೇಸ್ ಮಲ್ಪೋಲಿ ವಾ ಉಂಟುಲೆ ಕಲರ್ಫುಲ್ ಯಶ ಭಾರಿ ಶೋಕ್ ಉಂಟು ಆಯ್ತು ಹೊಂದುದಿಲ್ಲಗೆ ಹೊಂದುದಿಲ್ಲ ಉಂಟಲ್ಲ ಬತ್ತುಲೆ ಬೇತೆ ಬೇತೆ ನಮೂನಿದ ಡಿಸೈನ್ ಮಲ್ದಿ ನಂಚಿತ್ತಿನ ಮಡಕೆಲುಲ್ಲ ತುಲೆ ಕಾವಲಿ ಮಡಕೆ ಒಂದು ಪೂರ ಇಲ್ಲಡ್ ಕೆಲವರು ಏನ ಮಲ್ಪೇರು ಪನ್ನಡ ಅವೇನು ಶೋಕು ದೀಪೇರು ತುಲೆ ಒಂದುಲ ಸೇಲಿಗೆ ಕಸ್ಟಮೈಸ್ ಮಲ್ಪೋಲಿ ಒಂಜಿ ಓಡು ಕೊರ್ದು ಐಕ್ ಕಸ್ಟಮೈಸ್ ಮಲ್ಪೋಲಿ ಮುಲ್ಪೊಂಜಿ ಕಸ್ಟಮೈಸ್ ಮಲ್ದಿರ್ದೊಲಿ ಭಾರಿ ಶೋಕುಂಡು ಒಂದೇನು ಪೂರ ನಮ್ಮ ಇಲ್ಲನು ಶೃಂಗಾರ ಮಲ್ಪೆರೆಗೆ ಇಲ್ಲದ ಪಿದಾಯಾವಡು ಇಲ್ಲದ ಉಲಾಯಾವಡು ಶೃಂಗಾರ ಮಲ್ಪೆರೆಗೆ ಉಪಯೋಗ ಮಲ್ಪೋಲಿ ವಾವ್ ಕಂಬಳ ನನ್ನ ದುಂಬುಲ ಯಕ್ಷಗಾನ ನಮ್ಮ ಗಂಡು ಕಲೆ ಯಕ್ಷಗಾನ ಏತು ಶೋಕುಡು ಮಲ್ದಿರ್ತುಲೆ ಅವೊಂಜಿ ವಾ ನಮೂನಿದ ಮೀನೆಲ್ಲ ಉಂಡು ತೊಂದೆ ಮೀನು ಏಂಜಲ್ ಫಿಶ್ ಉಂಟು ಏಂಜಲ್ ಫಿಶ್ ತೋದು ಏಂಜಲ್ ಫಿಶ್ ಪಿರಾನ ಆಸ್ಕರ್ ಫಿಶ್ ಮುಲ್ಪಲ್ಲ ನೀರು ಪಾರ್ದಿತ್ತೇರು ಕೆಲವು ಮೀನು ಪುರ ಭಾರಿ ಶೋಕ ಆತನು ಫಾಲ್ಸ್ ಲೆಕ್ಕ ಮಲ್ದೇರು ಜಲಪಾತದ ಲೆಕ್ಕ ನೀರು ಬೂರು ಲೆಕ್ಕ ಭಾರಿ ಲಾಯ್ಕ ಆತಂಡು ಗೊತ್ತಲಿ ಮಣ್ಣದ ಪುರ ಒಂದು ದಿಕ್ಕೆಲುಂಡು ತುಳಸಿ ಕಟ್ಟೆ ಉಂಡು ಬೇತೆ ಬೇತೆ ನಮೂನಿದ ತುಳಸಿ ಕಟ್ಟೆಲು ಬೊಕ ಮಡಕೆಲು ಪೂರ ಉಂಡು ಮುಲ್ಪನಿಗಲಿಗೆ ತುಲೆ ಉಪ್ಪು ದೋಸೆದ ಕಾವೆಲು ಮಣ್ಣದ ಪೂರ ಬಾಜನ ಏನಡಲ ಬೋಡಿತ್ತಂದ ಮುಲ್ಪ ತಿಕ್ಕೊಂಡಿಗಲಿಗೆ ಯಾನಿಸೆ ಮುಲ್ಪ ರೆಡ್ ಕಪ್ಗೆ ತೊಂಡೆ ಟೀ ಬರ್ಪಿನ ಕಪ್ ಆಯ್ಡ್ ಬಕ್ಕ ದೀಪ ತೋಜಲ ಯಾನ್ಗೆ ತೊನ್ನ ಅವು ಗಣಪತಿನ ಅವೊಂಜಿ ಅಂಚಿನೊಂಜಿ ದೀಪಗೆ ತೊಂಡೆ ಆಯ್ಡ್ ಬಕ್ಕ ಬುದ್ಧನ ಅವು ತೋಜಲೆ ಒಂದೊಂಜಿ ಬುದ್ಧನ ಸ್ಟ್ಯಾಚುಗೆ ತೊಂಡೆ ಆಯ್ಡ್ ಬಗ್ಗೆ ಇತ್ತೆ ಆರು ಕುಡೊಂಜಿ ಏನಾರ ತೋಜ ಒಂದಿಲ್ಲ ಮ್ಯಾಜಿಕ್ ದೀಪಗೆ ಮ್ಯಾಜಿಕ್ ಲ್ಯಾಂಪ್ಗೆ ಹಾಂ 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 ಪಿದಾಯ ಬರ್ಪುಜಿ ಕೂಡ ಎಣ್ಣೆ ಹಾಂ ಅದೇ ಆಡೆ ಬರ್ಪುಂಡು ಎದುರುಗೂ ಬರ್ಪುಂಡು ಕೂಡ ನಮ್ಮ ಓಲ್ ಎಣ್ಣೆ ಪಾಡು ಅಲ್ಪ ಬರ್ಪುಜಿ ಅದೇ ಎಣ್ಣೆ ಕಮ್ಮಿಗೆ ತೊಂಬುಣ ಅಂಚ ಪೊತ್ತೊಂದು ನಮ್ಮ ಕಾಂಡೆ ಇಂಚ ಬತ್ತಿ ಪಾರ್ದು ಪೋಯಡ ಬಯ್ಯ ಬಂದ ಮುಟ್ಟಲು ಅದೇ ವಿಶೇಷತೆ ಮ್ಯಾಜಿಕ್ ಹೆಂಗ್ ಅವು ಕೊರೊಚ್ಚು ಉಂದೆ ಕೊರ್ಲಿ ಓಕೆ ನಿಗಲ್ಲ ಇತ್ತೆ ಮೂಲು ಉಚ್ಚಿಲ ದಸರಡುಲ್ಲರು ಬಕ ಬೇತೆ ಟೈಮ್ ಹೆಂಕಲ್ಲಿ ಬೋಡಾಂಡ ಕಾರ್ಕಳ ಬರೋಡು ಕಾರ್ಕಳ ಏನು ಶಾಪ್ ದ ಪುದರ್ ಆರ್ಗ್ಯಾನಿಕ್ ಕ್ಲೇ ಕಿಚನ್ ಪಾಟ್ ಫ್ಯಾಕ್ಟ್ರಿ ಬಂಡಲ ಅಪ್ಪುಡದು ಓಕೆ ಐಟ್ ಕಾಂಟ್ಯಾಕ್ಟ್ ನಂಬರ್ಲು ಉಂಡು ಈಗ ಬೋರ್ಡ್ ಕಾಂಟ್ಯಾಕ್ಟ್ ಮಾಡಿ ಆನ್ಲೈನ್ ಉಂಡೆ ಅದೇ ಅವು ಏನು ಪಾಡುವೆ ಸ್ಕ್ರೀನ್ ಇಡು ಅದ ಗೊತ್ತಾಗ ಓಕೆ ಥ್ಯಾಂಕ್ ಯು ಸ್ವಲ್ಪ ತುಲೆ ಕತ್ತಿ ಮಲ್ತೊಂದುಲ್ಲೇರು ನೀವು ಎಲ್ಲಿಂದ ನೀವು ಕಾರ್ಕಳವಾ ಕಾರ್ಕಳ ಬೈಲೂರುಡ್ದುಗೆ ಸ್ವಲ್ಪ ಕತ್ತಿ ಮಲ್ತೊಂದುಲ್ಲೆ ಇರ್ತಲೆ ಈಗಲೇ ಬೋಡಾಂಡ ಬಲೆ ಉಚ್ಚಿಲ್ಲ ದಸರಾಗ ಈಗ ಉಚ್ಚಿಲ ದಸರಾ ಅಲ್ಲದೆ ಇದ್ರೆ ನಾವೆಲ್ಲಿ ಬಂದು ತಗೊಳ್ಬೇಕು ಬೈಲೂರಲ್ಲಿ
ಬೈಲೂರು ಹೈಸ್ಕೂಲ್ ಹತ್ರ ಅಂಗಡಿ ಉಂಟು. ಓಕೆ. ಹಾಂ ಹಾಂ ಹಾಂ, ಬೈಲೂರು ಹೈಸ್ಕೂಲಿನ ಹಿಂಬದಿ, ಹಿಂದೂ ರುದ್ರಭೂಮಿಯ ಪಕ್ಕ. ಹಾಂ ಓಕೆ. ಹಾಂ ಓಕೆ, ನಿಮ್ಮದು ಇದು ಕಾಂಟ್ಯಾಕ್ಟ್ ನಂಬರಾ? ಓಕೆ, ನಿಮಗೆ ಹಾಂ ಹಾಂ ಓಕೆ. ನೀವು ಉಚ್ಚಿಲ ದಸರಾ ಅಲ್ಲದೆ ಆಳ್ವಾಸ್ ನುಡಿಸಿರಿ, ಆಮೇಲೆ ಹಾಂ ಎಲ್ಲಿ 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 ಎಕ್ಸಿಬಿಷನ್ ಇರ್ತದೆ ಅಲ್ಲಿ ಜಾಸ್ತಿಯಾಗಿ ಇರ್ತೀರಾ ನೀವು? ಇಲ್ಲ ಅಂತ ಹೇಳಿದರೆ ನಂಬರಿಗೆ ಕಾಲ್ ಮಾಡಬೇಕಲ್ಲ? ಓಕೆ ಓಕೆ. ಹಾಂ ಹಾಗೆ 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 ಹಾಗೆ. ಮುಲ್ಪ ಪೂರ ಉಲ್ಲಿರ್ಗೆ ಆಗಲ್ಲ ಪೂರ ವಿಡಿಯೋ ಅಲ್ಪೊಡ್ಗೆ ಪರ್ಚೇಸ್ ಅಲ್ಪನಾ ನಿಮಗೆ ಅಲ್ಪದಾಗಲು ಕನ್ನಡವಾ ನೀವು? ಎಲ್ಲಿಯವರು? ಕುಂದಾಪುರವಾ? ಓಕೆ, ಕುಂದಾಪುರದಿಂದ ನಮ್ಮ ಉಚ್ಚಿಲ ದಸರಾಕ್ಕೆ ಬಂದಿದ್ದಾರೆ. ಸೊ ಎಲ್ಲರೂ ಕೂಡ ಹಾಯ್ ಮಾಡಿ ನೋಡ. ನನ್ನ ಚಾನಲನ್ನು ನೋಡಿ ಆಯಿತಾ? ನಂದು ಚಾನಲ್ ತುಳು ಚಾನಲ್, ತುಡರದ ಬೊಲ್ಪು ಅಂತ. ನಿಮಗೆ ಅರ್ಥ ಆಗ್ತದಿಲ್ಲೋ ಗೊತ್ತಿಲ್ಲ. ನಾನು ಕುಕ್ಕಿಂಗ್ ಎಲ್ಲ ಮಾಡ್ತೇನೆ, ನಿಮ್ಗೆ ಯೂಸ್ ಉಂಟೆಲ್ಲೋ ಗೊತ್ತಿಲ್ಲ. ನಿಮ್ಮ ಮನೆಯವರಿಗೆ ತೋರಿಸಿ ಆಯಿತಾ ವಿಡಿಯೋಸ್? ಹೌದಾ? ಪರವಾಗಿಲ್ಲ, ಮದುವೆ ಆಗೋ ಹುಡುಗಿಗೆ ತೋರಿಸಿ ಅದು ವಿಡಿಯೋಸ್. ಓಕೆ, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಓಕೆ, ನಿಗಲಿಗೆಲ್ಲ ಕತ್ತಿ ಮಾತ ಬೋರ್ಡ್ ಇತ್ತಂದ್ರೆ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಲ್ಪಲೆ ಅಳ್ಬೇಕು. ಓಲೋಲ್ಪುರ ಎಕ್ಸಿಬಿಷನ್ ಉಪ್ಪುಡು ಅಲ್ಪ ಎತ್ತೆರಡ ಮೊಗಲ್ ಬರ್ಪೆರ್ಗೆ ತೂವಲಿ ಮುಲ್ಪಪುರ ಏತು ವಾವ ನಮ್ಮಲ್ಲಿದೆ ಪೆರದನೆ ಉಂಡು ಪೂರ ಉಂಡು. ಮುಲ್ಪ ಮೊಗಲ್ ಸಹಕಾರ ಮಲ್ಪ ಅದೇ ಸಹಾಯ ಮಾಡೋದಲ್ಲ ನೀವೆಲ್ಲ. ಎಸ್, ಹೀಗೇನೆ ಸಹಾಯ ಮಾಡ್ತಾ ಇರಿ ಆಯಿತಾ? ಒಳ್ಳೆಯದು ವ್ಯಾಪಾರ ಆಗಲಿ ನಿಮಗೆ. ಥ್ಯಾಂಕ್ ಯು. ಮುಲ್ಪ ಮಗಲ್ಲೊಲ್ಲೇರು ಹಾಯ್ ಬನ್ಲೆ ಇರ್ನ ಬುದರೇನೆ ಧನ್ಯಶ್ರೀ. ಓಕೆ ಎಸ್, ನಿಗನ ವ್ಯಾಪಾರ ಇಂಚೆನೆ ಸಾಗಡು ನನಾತ್ ನಿಗಲೆಗ ಅಭಿವೃದ್ಧಿ ಆವಡವೆ. ಥ್ಯಾಂಕ್ ಯು. ಬಾರಿ ಒಂಜಿ ಶೋಕುದ ಎಕ್ಸ್ಪೀರಿಯನ್ಸ್ ಅಂದೆ ಪನೊಲಿ ಅವು ಪನ್ಪೇರು ಪೊಲ್ಸು ಇತ್ತಿಂಡಗೆ ನಮ್ಮಡ ಏತ್ ಜನಕ್ಕೆಲ್ಲ ಬತ್ತು ಪಾತಿರ್ವೇರ್ಗೆ ಅಗುಲ ಅದೆಲ್ಲ ಎತ್ತದು ಏನನ್ನು ಪಾತಿರಿ ಬಾರಿ ಖುಷಿ ಆಂಡ್ ಅರ್ನ ಇಡೀ ಒಂಜಿ ಕಥೆನೆ ಎಂದ ಪಂಡೇರು ಮಸ್ತ್ ಖುಷಿ ಆಂಡ್ ಇತ್ತ ಮುಲ್ಪತುಲೆ ನಮಕ್ ಸ್ಯಾಂಡ್ ಆರ್ಟ್ ಅಂದ್ ಬಂದ್ಪ ಉಡುಪಿ ಉಚ್ಚಿಲ ದಸರಾ ಸ್ಯಾಂಡ್ ಆರ್ಟ್ ಭಾರಿ ಪೊರ್ಲಾತಂಡು. ಮರಳು ಶಿಲ್ಪಾಕೃತಿ ಸ್ಯಾಂಡ್ ಥೀಮ್ ಉಡುಪಿ ಆರ್ಟಿಸ್ಟ್ ಹರೀಶ್ ಸಾಗಾ, ಸಂತೋಷ್ ಭಟ್, ಹಲಡಿ, ಉಜ್ವಲ್ ಮೊಗುಲ್ ಮಾತ ಸೇರೊಂದು ಈ ಒಂಜಿ ಸ್ಯಾಂಡ್ ಆರ್ಟ್ ಮಲ್ದಿನ ಆಗ ನನ್ನ ನಂಬರ್ಲ ಉಂಡೈತೆ ನಿಗಲೆಗೆ ಈ ಒಂಜಿ ಸ್ಯಾಂಡ್ ಆರ್ಟ್ ಬೋರ್ಡ್ ಆಂಡ ಹತ್ರ ವಾವಾ ಟೈಪ್ದ ಸ್ಯಾಂಡ್ ಆರ್ಟ್ ಬೋರ್ಡ್ ಅಲ್ಲ ಆಗಲೇನು ಕಾಂಟ್ಯಾಕ್ಟ್ ಮಲ್ಪಲೆ. ಎಸ್, ಇತ್ತೆ ನಮ್ಮ ಪಿದೈ ಪೋಯಿ ಇತ್ತ ಎಕ್ಸಿಬಿಷನ್ ಎಡು ಪಿದೈ ಬತ್ತ ಪಾ ನನಗೆ ಸಾಕಾಣ ಅಂದತ ಅವು ಅಂಚೆನೆ ಎಂಡ ಮಾತೇರು ಎಡ ಉಡುಪುಜಿಯರು ಮಾತೇರಂದೆ ಪೇರು ಎಲ್ಲ ಮಾತೇರ್ವೆ ತಾಗಿಲ್ಲ ಮಾತೇರ್ವೆ ರಂಚ ಇತ್ತೈತಲ್ಲ ಮುಲ್ಪ ತುಲೆ ಗಂಟೆ 11 ಕರೆಂಟ್ ತೋಜೋಡು ಏತಂದು ಗಂಟೆ 11 ಅಣ್ಣ ಅಂಡಲ್ಲ ತುಲೆ ನಮಕ್ ಜಾತ್ರೆ ಮೊಗಲಿಗೆ ವ್ಯಾಪಾರ ರಡ್ಡು ತರತ ಜೀವನ ಉಪ್ಪುಣಿಗೆ ನಮಕ್ ಎಂಜಾಯ್ಮೆಂಟ್ ಮೊಗಲಿಗೆ ಅವೇ ಒಂಜಿ ವ್ಯಾಪಾರ ತುಲೆ. ಮಸ್ತು ಸಂತೆ ಉಂಡು ತಿರ್ಗಿನ ಹತ್ಲ ಮುಗಿ ಉಜಿ. ಎಸ್, ಇತ್ತ ಲೆಮನ್ ಸೋಡಾ ಪರ್ಪೆಂಕ್ಲು ಸುಮಾರು ಶಾಪಿಂಗ್ ಮಲ್ತ ಎಂಕ್ ಪಾತೆರ್ದ ಬಚ್ಚಿಂಡು ಮುಲ್ಪ ಪಿದೈ ಬಂದಾಗನೆ ಒಂಜಿ ಲೆಮನ್ ಸೋಡಾದ ಅಂಗಡಿ ಇತ್ತಂಡು ಐಟೆ ಮೊಯಿಟೋ ಪೂರ ಸಿಕ್ಕೊಂಡಿತ್ತಂಡು ಭಾರಿ ಟೇಸ್ಟ್ ಉಂಡು. ಒಬ್ಬ ಉಚ್ಚಿಲ ಜಾತ್ರೆ ಎಂಚುಂಡು ಪಂಡ ಎಂಕ್ ತಿರ್ಗಿನಾತಲ ಮುಗಿಯೊಂದಿಜ್ಜಿ ಆತು ಮಲ್ಲ ಜಾತ್ರೆ ನಮಕ್ ವಸ್ತು ಪ್ರದರ್ಶನಡೆ ಒಂಜಿ ಆತ ಅಂಗಡಿಲುಲ್ಲ ಅಲ್ಪನೆ ಸುಮಾರು ಪೊರ್ತಾಂಡು ಇತ್ತೆ ಮಾತ ಅಂಗಡಿಲ ಮೇಲ್ಮೇಲ್ ತೋಜೊಂದುಲೆ ನಿಗಲಿಗ ಬಕ್ಕ ಒಂಚೂರು ಗೊಬ್ಬು ನಡೆ ಪೋಯಿ ಬಕಿಜಿರಿ ಬಂದಾವು ಎಂಕ್ ಜಾಯಿಂಟ್ ವೀಲ್ಡ್ ಕುಲ್ಲೇರುಂಡು ಏಪಲ ಜಾಯಿಂಟ್ ವೀಲ್ಡ್ ಕುಲ್ಲೊಡೆ ಅವು ಕುಲ್ಲು ಜಿಡ ಎಂಕನ ಒಂಜಿ ಜಾತ್ರೆ ಕಂಪ್ಲೀಟ್ ಆಪುಜಿ ತುಲೆ ನಿಗಲೆ ಪೂರ ಡ್ರೆಸ್ ಪೂರ ಪೋಡಣ್ಣ ಬಲೆ ಉಚ್ಚಿಲ ದಸರಾ ಬಲೆ ವಾನ ಮುಂದಿದಲ್ಲ ಅಂಗಡಿ ಉಂಡು. ₹100 ಮೂಜಿಗೆ ಸ್ಯಾಂಡಲ್ಸ್ ಪೂರ ಬೋಡಾಂಡ ಸ್ಯಾಂಡಲ್ಸ್ಲ ಪೂರ ಉಂಡು ವಾನ ಮುಂದಿದ ಸ್ಯಾಂಡಲ್ಸ್ಲ ಉಂಡು ಅವು ಗೊಬ್ಬುನ ನಕ್ಷಿಗೆ ತೋನಿ ಒಂಚೂರು ತೋಜಲೆ ನಾವು ಅಣ್ಣ ಒಂಚೂರು ತೋಜಲೆ ಸೌಂಡ್ ಮಲ್ಪ್ಲವೆ ನಕ್ಷಿಗೆ ಇಷ್ಟ ಅವು ಕುದುರೆ ಹಾರ್ಸ್ ತಲೆ ಎನ್ನ ಸೈಡ್ ಮೋಣೆ ಅಲ್ಪ್ಲೆಗೆ ಎಸ್
ಎಲ್ಲ ನೆಕ್ಸ್ಟ್ ಥ್ಯಾಂಕ್ ಯು. ಇದು ತುಯ್ಯರು ಉಚ್ಚಿಲ ದಸರಾದ ಒಂಜಿ ವಸ್ತು ಪ್ರದರ್ಶನದ ವ್ಲಾಗ್ ತುಯ್ಯರು ನಿಕ್ಲೆಗ್ಲ ಅವು ಪೂರ ವಸ್ತುಲು ಬೋಡಿತ್ತಂಡೆ ಆ್ಯನ್ ಕಾಂಟ್ಯಾಕ್ಟ್ ನಂಬರ್ ಅದು ಪಡಿ ಏನೋ ಪೂರ ಡೀಟೇಲ್ಸ್ ಪಾರ್ದೆ ಅಗಲಿಗೆ ಕಾಲ್ ಮಲ್ತದ್ದು ನಿಕಲೆಗ್ ಅಕಲ ಒಂಜಿ ಎಕ್ಸಿಬಿಷನ್ ಓಲುಂಡು ಪಂಡದ ಕೇಂದ್ರ ಅಡೆಪೋದು ನಿಕಲ ಆ ಒಂಜಿ ವಸ್ತುಲೇನು ಪರ್ಚೇಸ್ ಮಲ್ಪಲೆ ಎಂದು ಬಂದೊಂದು ಇನ್ನಿತ ಈ ಒಂಜಿ ವ್ಲಾಗ್ ನಿಕಲೆಗ್ ಇಷ್ಟ ಆದುಪ್ಪು ಇಷ್ಟ ಆತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ನಿಗಲ ಫ್ಯಾಮಿಲಿ ಮೆಂಬರ್ಸ್ ನೊಟ್ಟಿಗೂ ಶೇರ್ ಮಲ್ಪ್ಲೆ ಬಗ್ಗೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಂದು ಬಂದೊಂದು. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬಾಯ್ ಬಾಯ್.